ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 24/23 ಅವ್ಯಕ್ತ ಬಾಪ್ತಾದ್ ರಿವೈಸ್ ಮುರಳಿ ಆದುಂಡು 22/16 ಓಂ ಶಾಂತಿ. ಮಧುಬನ ಸರ್ವಪ್ರಾಪ್ತಿ ಸಂಪನ್ನ ಜೀವನದ ವಿಶೇಷತೆ ಅಪ್ರಸನ್ನತೆರ್ದು ಅಂಚನೆ ಪ್ರಸನ್ನತೆ ಆದುಪ್ಪುನಿ ಆದುಂಡು. ಇನಿ ಪ್ರೀತಿದ ಸಾಗರಣೈನ ಬಾಪದಾದ ಎಂಕಲ್ನ ಪ್ರೇಮ ಸ್ವರೂಪ ಆತ್ಮನು ತೂವೊಂದುಲ್ಲೆರು. ಪ್ರತಿವರ್ಯನ ಹೃದಯಡು ಪರಮಾತ್ಮನ ಪ್ರೀತಿ ಜೀದುಂಡು. ಈ ಪರಮಾತ್ಮನ ಪ್ರೀತಿದ ಪ್ರಾಪ್ತಿಲ ಸಹ ಒಂಜೇ ಜನ್ಮಡು ಆಪುಂಡು. 83 ಜನ್ಮಡು ದೇವಾತ್ಮೆರು ಅತ್ತನ ಸಾಧಾರಣ ಆತ್ಮದ ಮೂಲಕ ಪ್ರೀತಿ ತಿಕ್ಕೊಂಡು ವಿಚಾರ ಮಲ್ಪಲೆ ನೆನಪು ಮಲ್ಪಲೆ ಇಡೀ ಕಲ್ಪನು ತಿರುಗೊಂದು ಬಲೆ ಸ್ವದರ್ಶನ ಚಕ್ರಧಾರಿ ಆದುಲ್ಲರತ್ತೆ ಆಯ್ನೆರ್ದವರ ಒಂಜಿ ಸೆಕೆಂಡ್ ಇಡೀ ಕಲ್ಪದ ಚಕ್ರ ತಿರುಗೊಂದು ಬೈದರ 83 ಜನ್ಮಡು ಪರಮಾತ್ಮನ ಪ್ರೀತಿ ತಿಕ್ಕಂದಾನೆ ಪ್ರಾಪ್ತಿಯಾದಿಜ್ಜಿ. ಕೇವಲ ಈ ಸಮಯಡು ಒಂಜಿ ಜನ್ಮಡು ಪರಮಾತ್ಮನ ಪ್ರೇಮ ಪ್ರಾಪ್ತಿಯಾದ ಆಯ್ನೆರ್ದವರ ಅಂತರನು ತೆರಿಯೊಂದು ಬಿಡ್ತಾರತ್ತೆ. ಆತ್ಮದ ಪ್ರೀತಿಗಳ ಪರಮಾತ್ಮನ ಪ್ರೀತಿಗಳ ಏತು ಅಗಾಧ ಅಂತರ ಉಂಡು. ಸಾಧಾರಣ ಆತ್ಮದ ಪ್ರೀತಿ ಓಡೆಗಲೆ ತಂದುಕೊಂಡು ಎಂಚಿನ ಪ್ರಾಪ್ತಿ ಮಲ್ತು ಬುಂಡು ಅನುಭವ ಉಂಡತ್ತೆ. ಅಂಚನೆ ಪರಮಾತ್ಮನ ಪ್ರೀತಿ ಓಡೆಗು ಲೆತೊಂದು ಪೋಪುಂಡು ನಿಖಿಲ್ನ ಮಧುರವಾಯಿನ ಇಲ್ಲಗ ಅಂಚನೆ ಮಧುರವಾಯಿನ ರಾಜಧಾನಿಡು ಲೆತೊಂದು ಪೋಪುಂಡು. ಆತ್ಮದ ಪ್ರೀತಿ ರಾಜ್ಯ ಭಾಗ್ಯನು ಕಲೆಯುನಂಚ ಮಲ್ತಂಡು ಅಂಚನೆ ಪರಮಾತ್ಮನ ಪ್ರೀತಿದ ರಾಜ್ಯ ಭಾಗ್ಯನು ಪ್ರಾಪ್ತಿ ಮಲ್ಪುಂಡು. ಅವಲ ಸಹ ಈ ಜನ್ಮಡೆ ಕೊರ್ಪುಂಡು. ನಿಖುಲು ಕೇವಲ ಭವಿಷ್ಯದ ಆಧಾರದ ಮಿತ್ತು ಬ್ರಾಹ್ಮಣ ಜೀವನಡು ನಡತೊಂದು ಮುಲ್ಪ ಪ್ರತ್ಯಕ್ಷಡು ಪರಮಾತ್ಮನ ಪ್ರಾಪ್ತಿಯಂತೂ ಇತ್ತೆ ಆದುಂಡು. ವರ್ತಮಾನ ಸಮಯದ ಹೋಳಿಕೆಡು ಭವಿಷ್ಯಲ ಸಹ ಎಂಚಿನಲ ಶ್ರೇಷ್ಠತ್ತು. ನಿಖುಲು ಸ್ವರ್ಗುಡು ಎಂಚಿನ ಉಪ್ಪುಡು ಎಂಚಿನ ಉಪ್ಪುಜಿ ಪನ್ಪುನ ಗೀತೆನು ಪನ್ಪರತ್ತೆ. ಅಂಚನೆ ಇತ್ತೆದ ಗೀತೆ ಎಂಚಿನಾದುಂಡು. ಎಂಚಿನ ಪಡೆಯುಡಿತ್ತನೋ ಐನು ಪಡೆದು ಬುಡಿಯೇ ಪಂದು ಅತ್ತಂಡ ನಲ್ಲ ಪಡೆಯುಡಾಪುಂಡೋ ಪಡೆದು ಬುಡಿಯಾರು. ಪಾಂಡವರು ಪಡೆದು ಬುಡಿಯರ ಗೋಪಿಕೆಯರಂತೂ ಗಾಯನ ಇತ್ತದೇ ಉಂಡು. ಈ ಸಮಯದ ಮಹಿಮೆ ದಾದಾದುಂಡು ಪಂಡ ಬ್ರಾಹ್ಮಣರ್ನ ಖಜಾನೆಡು ಪ್ರಾಪ್ತಿ ಆವಂದಿನ ವಾ ವಸ್ತುಲ ಇಜ್ಜಿ ಪಂಡು ದೇವತೆಲ್ನ ಖಜಾನೆಡತ್ತು ಬ್ರಾಹ್ಮಣರ್ನ ಖಜಾನೆಡು ಆಯ್ನೆಡ್ದವರ ಇತ್ತೆ ಏರಾದುಲ್ಲರು ಬ್ರಾಹ್ಮಣರಾದುಲ್ಲರತ್ತೆ. ಅಂಚಾಂದು ನಿಖಲಿಗೆ ಅಪ್ರಾಪ್ತ ವಸ್ತುವುಲ ಇಜ್ಜಿ ಪನ್ಪುನ ಅನುಭವ ಮಲ್ತಾರ. ಒಲ್ಪ ಸರ್ವ ಪ್ರಾಪ್ತಿಲು ಉಂಡೋ ಅಂಚೆನೆ ಈ ಪ್ರಾಪ್ತಿಲು ಅವಿನಾಶಿಯಾದುಂಡೋ ಅಲ್ಪಕಾಲದವೋ ಇಂಚ ಏರೆಗ್ ಸರ್ವ ಪ್ರಾಪ್ತಿಲು ಉಂಡೋ ಅಕಲ್ನ ಜೀವನಡು ಇಂಚಿನ ವಿಶೇಷತೆ ಉಂಡು. ಸರ್ವ ಪ್ರಾಪ್ತಿಲು ಇತ್ತುಂಡ ಒಂಜಿ ಕಡಿಮೆ ಇಜ್ಜಂದೆತ್ತಂಡ ಅಕಲ್ನ ನಡೆ ನುಡಿಟ್ಲ ಚೆಹರೆಡು ವಾ ವಿಶೇಷತೆ ತೋಜಿದು ಬರ್ಪುಂಡು. ಸದಾ ಪ್ರಸನ್ನತೆ ಎಂಚಿನನೇ ಆದು ಬುಡ್ನಲ ಸರ್ವ ಪ್ರಾಪ್ತಿ ಸಂಪನ್ನೆರು ತಮ್ಮ ಪ್ರಸನ್ನತೆಯನ್ನು ಬುರ್ದು ಕೊರ್ಪುನ ಅಸಂಭವ. ಅಪ್ರಸನ್ನತೆ ಏಪಾಂಡಲ ಇತ್ತುಂಡ ಒವ್ವಾಂಡಲ ಅಪ್ರಾಪ್ತಿದ ಅನುಭವ ಒಂದುಂಡೋ ಅತ್ತು ಸರ್ವ ಪ್ರಾಪ್ತಿದ ಅನುಭವ ಒಂದುಂಡೋ ಪನ್ಪುನೇನು ಪರಿಶೀಲನೆ ಮಲ್ತೊನ್ಲೆ. ಬಾಪ್ತಾದ ಇನಿ ಮಸ್ತ್ ಸೇವಾ ಕೇಂದ್ರನು ಅಂಚನೆ ಉಪಸೇವಾ ಕೇಂದ್ರನು ತುಯ್ಯರು. ವಿದೇಶಡತ್ತು ಈ ದೇಶಡು ಸೇವಾ ಕೇಂದ್ರನು ತುಯ್ಯರು. ಸೇವಾ ಕೇಂದ್ರಡಂತೂ ವಿಶೇಷವಾದ ಸೇವಾಧಾರಿಲು ಉಪ್ಪುನೇರ್ದವರ ಇನಿ ತಿರ್ಗೊಂದು ಬನ್ನಗ ಸೇವಾಧಾರಣ ಅಂಚನೆ ಸೇವಾಸ್ಥಾನನು ತುಯ್ಯರು. ಪ್ರತಿಯೊಂಜಿ ಸೇವಾಸ್ಥಾನಡು ಎಲ್ಲಿಯಾದುಪ್ಪಡು ಅತ್ತುಂಡ ಮಲ್ಲಾದುಪ್ಪಡು ಮಾತೆಟ್ಲ ಉಪ್ಪುನ ಸೇವಾಧಾರಿಲು ಶರೀರದ್ದು ಮನಸ್ಸರ್ದು ಕಾಸರ್ದು ಅಂಚನೆ ಸೇವೆದ ಸಂಬಂಧ ಸಂಪರ್ಕದ್ದು ಏತ್ತು ಪ್ರಸನ್ನ ಆದುಲ್ಲೇರು ಪನ್ಪುನೇನು ತುಯ್ಯರು. ದಯಪಂಡ ವಿಶೇಷವಾಯಿ ನಾವು ಎಂಚಿನಾದುಂಡು. ವಿಶೇಷವಾಯಿ ನಾವು ಇಂದುವೇ ಅಂಶಲುಂಡು ಆಯ್ನೆರ್ದವರ ಎಂಚಿನ ತುಯ್ಯರು. ಶರೀರ ಅಂತೂ ಮಾತೆರ್ನಲ ಪರತೆ ಆದುಂಡು. ಯೌವನಾವಸ್ಥೆ ಆದುಪ್ಪಡು ಮಲ್ಲಕುಲು ಆದುಪ್ಪಡು ಮಾತೆರ್ನಲ ಪರತು ಶರೀರವಾದುಂಡು. ಎಲ್ಯಕುಲು ಒರಿ ಮಲ್ಲಕುಲು ಎರ್ದುಲ ನಲ್ಲ ದುರ್ಬಲ ಆದುಲ್ಲೇರು. ವ್ಯಾಧಿ ಮಲ್ಲ ಆದುಪ್ಪು ಅಂಡ ವ್ಯಾಧಿದ ಬಗ್ಗೆ ಯಾನು ರೋಗಿ ಆದುಲ್ಲೆ ಯಾನು ದುರ್ಬಲ ಆದುಲ್ಲೆ ಪನ್ಪುನ ಸ್ಮೃತಿ ವ್ಯಾಧಿನ ನಲ್ಲ ಉಲ್ಬಣ ಮಲ್ಪುಂಡು. ದಯಪಂಡ ಶರೀರದ ಪ್ರಭಾವ ಮನಸ್ಸದ ಮಿತ್ತು ಆದು ಬುಡ್ಪುನಿರ್ದವರ ಡಬಲ್ ರೋಗಿ ಆದು ಬುಡ್ಪೇರು. ಶರೀರ ಬೊಕ್ಕ ಮನಸ್ಸು ರಡ್ಡುಲ ರೋಗಿ ಆದು ಬುಡ್ಪುಂಡು.
ಇಂಚ ಡಬಲ್ ರೋಗಿಯಾಪನ ಕಾರಣ ಪದೇ ಪದೇ ಆತ್ಮಾಭಿಮಾನಿ ಆಪನಕ್ಕೆ ಬದಲಾದ ರೋಗದ ಸ್ಮೃತಿ ಇತ್ತಿನಕಲು ಅದು ಬಿಡ್ಪೇರು ಆಯ್ನಿರ್ದವರ ಎಂಚಿನ ತುಯ್ಯರು ಶರೀರದ್ದು ಮೆಜಾರಿಟಿ ಪಂಡ ಮಸ್ತ್ ಸಂಖ್ಯೆಡು ರೋಗಿ ಪಂಡ ಅಂಡಲ ಪನ್ಲೆ ಅತ್ತುಂಡ ಕರ್ಮದ ಲೆಕ್ಕಾಚಾರನು ಮುಕ್ತಾಯ ಮಲ್ತೊಂದು ಉಲ್ಲೆ ಪನ್ಪುನ ಅಂಡಲ ಪನ್ಲೆ ಐನು ಮಲ್ತೊಂದುಲ್ಲರು ಆಂಡ ಶೇಕಡ 5 ಡಬಲ್ ರೋಗಿಲ ಅಂಚನೆ ಶೇಕಡ 5 ಸಿಂಗಲ್ ರೋಗಿ ಇತ್ತಿನಕುಲ್ಲ ಉಲ್ಲೇರು ಅಂಡ ಎಂಚಿನಾಪುಂಡು ಏಪಲ ಮನಸ್ಸಿರ್ದು ರೋಗದ ಸಂಕಲ್ಪನು ಕನವರ್ಚಿ ನಲ್ಲ ಎಂಚಿನೊಪ್ಪುನು ಪಂದ್ರ ಯಾನು ರೋಗಿಯಾದುಲ್ಲೆ ಪನ್ಪುನ ಪಾಠ ಪಕ್ಕ ಆದು ಬುಡ್ಪುನೇರ್ದವರ ಅಪಗಪಗ ಒವ್ವಾಂಡಲ ಸಮಯಡು ರೋಗ ಇಜ್ಜಂದಿತ್ತಂಡಲ ರೋಗ ಉಂಡು ಬಂದು ಮಣದು ಉಡ್ಪೇರು ಉದಾಹರಣೆಗಾದ ಮೆಜಾರಿಟಿ ಸೇವಾಧಾರಿಲೆಗ್ ಕಾರು ಬೇನೆ ಅತ್ತನ ಸೊಂಟ ಬೇನೆ ಬರ್ಪುಂಡು ಒಂದೊಂದ್ಸರಿ ಬೇನೆ ಇಜ್ಜಂದಿತ್ತಂಡಲ ಖುಷಿ ಇಜ್ಜಂದಿತ್ತಂಡಲ ಎಂಕು ಸೊಂಟ ಬೇನೆ ಉಂಡು ಪಂದು ನೆಪ ಕೊರ್ಪೇರು ಈ ಬೇನೆದ ಪರೀಕ್ಷೆನು ಎಂಚ ಮಲ್ಪುನಿ ಡಾಕ್ಟರ್ನ ಕೈತಲು ವಾಂಡಲ ಥರ್ಮಾಮೀಟರ್ದ ಅಂಚಿನ ಸೊಂಟ ಬೇನಿನ ಪರೀಕ್ಷೆ ಮಲ್ಪನ ಸಾಧನ ಉಂಡೆ ಅಂಚಿನ ಸಾಧನದ ದಾಂಡಲ ತಯಾರು ಮಲ್ತದರೆ ಎಕ್ಸ್ರೇ ಫೋಟೋ ದೆಪ್ಪು ನಾವು ಇಂಚಿನ ಅಂತೂ ಏತು ಖರ್ಚಿದ ಪಾತೆರಾದುಂಡು ಇತ್ತೆ ಶರೀರದ ಬಗ್ಗೆ ಪಂಡಿರು ಇಂಚಿನ ಸೇವಾಧಾರಿಲು ಮಸ್ತ್ ಜನ ತೋಜಿದು ಬರ್ಪೇರು ಸೇವಾಧಾರಿಲು ನಿಕುಲು ಮಾತೆರ್ಲಾದುಲ್ಲರು ಕೇವಲ ಶಿಕ್ಷಕಿಯರು ಮಾತ್ರನೇ ಸೇವಾಧಾರಿ ಬಂದು ತೆರಿಯು ನಾವು ಸರಿಯತ್ತು ಪ್ರವೃತ್ತಿದ ಕುಲ್ಲ ಸೇವಾಧಾರಿ ಆದುಲ್ಲೇರು ಅತ್ತಂಡ ಏರು ಸೇವಾಧಾರಿಡು ಉಪ್ಪಿರೋ ಏರಾದುಲ್ಲೇರೋ ನಿಕುಲು ಪ್ರವೃತ್ತಿಡು ಪುನಕುಲು ಸೇವಾಧಾರಿ ಆದುಲ್ಲರು ಅಕುಲು ಮಾತೇರು ಮಾತ್ರನೇ ಸೇವಾಧಾರಿ ಆದುಲ್ಲೇರ ಎಪಾಂಡಲ ನಿಕುಲ್ನ ಇಲ್ಲನು ತಿರ್ಗೊಂದು ಬರ್ಪ ನಿಕುಲು ಎಂಚ ನಿದ್ರೆ ಮಲ್ಪರು ಎಂಚ ಲಕ್ವರು ಪನ್ಪುನಿನು ತೂಪ ಡಬಲ್ ಹಾಸಿಗೆದ ಮಿತ್ತು ಜೆಪ್ಪರು ಅತ್ತು ಒಂಜೇ ಹಾಸಿಗೆ ಉಂಡು ಎಡ್ಡ ವಿಷಯ ಇನ್ನೊಂದು ಇತ್ಯದ ತಿರುಗುಣೆತ್ತ ಸಂಗತಿ ಆದುಂಡು ಇತ್ಯದ ಸಮಯದ ಅನುಸಾರವಾದ ಮರ್ದದ ಸೇವನೆ ಮಲ್ಲ ಸಂಗತಿ ಬಂದು ತೆರೆವನರ್ಚಿ ದೇಪಂಡ ಕಲಿಯುಗದ ವರ್ತಮಾನ ಸಮಯಡು ಮಾತೆರ್ದಲ ಶಕ್ತಿಶಾಲಿ ಫಲ ಈ ಮರ್ದಾದುಂಡು ಒಂಜೊಂಜಿ ಬಣ್ಣ ಬಣ್ಣಲ ಉಂಡತ್ತೆ ಇಂದು ಈ ಕಲಿಯುಗದ ಈ ಅಂತ್ಯ ಸಮಯಡು ಒಂಜಿ ಬಗೆತ ಫಲ ಆದುಪ್ಪುನೇರ್ದವರ ಪ್ರೀತಿರ್ದು ಸೇವನೆ ಮಲ್ತು ಬಿಡ್ಲೆ ಮರ್ದು ಸೇವನೆ ರೋಗದ ನೆನಪು ಕನತ್ತದು ಕೊರ್ಪುಜ್ಜಿ ಇಂದು ಶರೀರನು ನಡಪೋನ ಸಲುವಾದ ಶಕ್ತಿನ ಜಿಂಜಾದು ಉಂಡು ಪನ್ಪುನ ಸ್ಮೃತಿರ್ದು ಮರ್ದನು ಸೇವನೆಯನ್ನು ಮಲ್ತರಡ ಮರ್ದದ ವ್ಯಾಧಿ ನೆನಪು ಕನತು ಕೊರ್ಪುಜ್ಜಿ ಖುಷಿನ ಕನತು ಕೊರ್ಪುನೇರ್ದವರ ರಡ್ಡು ಮೂಜಿ ದಿನೊಟ್ಟು ಖುಷಿರ್ದು ಸರಿಯಾದ ಬಿಡ್ಪಾರು ಇತ್ಯದ ಸಮಯಡಂತೂ ಮಸ್ತ್ ಪೊಸ ಪ್ಯಾಸಂದು ಪಿಡುಗುಂಡು ಕಳಿಯುಗೊಟ್ಟು ಮಾತೆರ್ದಲ ಮಿಗಿಲಾಯಿನ ಅನ್ವೇಷಣೆಲು ಇತ್ಯದ ಸಮಯಡು ಮರ್ದುಲಾದುಂಡು ಅತ್ತುಂಡ ಬೇತೆ ಬೇತೆ ಥೆರಪಿ ಪಣದು ಲೆಪ್ಪಿರತ್ತೆ ಇಂದು ಕಲಿಯುಗದ ಸೀಸನ್ನದ ಶಕ್ತಿಶಾಲಿ ಫಲ ಆದುಂಡು ಆಯ್ನಿರ್ದವರ ಗಾಬರಿ ಅವರ್ಚಿ ಅಂಡ ಮರ್ದು ಕಾನ್ಸಿಯಸ್ ಪಂಡ ಸ್ಮೃತಿ ಸ್ವರೂಪ ರೋಗ ಕಾನ್ಸಿಯಸ್ ಸ್ಮೃತಿ ಇತ್ತಿನಕ್ಲಾದ ಮರ್ದು ಸೇವನೆ ಮಲ್ಪೊಡ್ಚಿ ಶರೀರಗೂ ರೋಗ ಬತ್ತಂಡ ಐಕ್ ಒಂತೆ ಫಲ ತಿಂದು ಬಿಡ್ಲೆ ಅಂಚನೆ ಬೀಳ್ಕೊಡುಗೆ ಕೊರ್ದು ಬಿಡ್ಲೆ ಎಡ್ಡ ವಿಷಯ ಇನ್ನು ಶರೀರದ ಫಲಿತಾಂಶವಂಡು ಐದು ಬೊಕ್ಕ ನಲ್ಲ ಎಂಚಿನ ತೂಪರು ಮನಸ್ಸುಡು ಎಂಚಿನ ತೂಪೇರು ಒಂಜಿ ವಿಚಾರ ಅಂತೂ ಮಾತೆನಲ ಬಗ್ಗೆ ಶುಭ ಸಂಗತಿನ ಎಂಚಿನ ತುಯ್ಯರು ಪಂಡಿತನ ಪ್ರತಿ ಊರಿಯನ ಸೇವಾಧಾರನ ಮನಸ್ಸುಡು ಮೆಜಾರಿಟಿಡು ಬಾಬನ ಪ್ರೀತಿ ಅಂಚನೆ ಸೇವೆದ ಅಕ್ಕರೆ ರಡ್ಡಲ ಉಂಡು ಓರಿನ 25% ಸೇವಾಧಾರಿಲು ಒವ್ವಾಂಡಲ ವಿವಶತೆ ನಿಸ್ಸಹಾಯಕತೆ ಹಿಡ್ದು ನಡತೊಂದುಲ್ಲೇರು ಅರೇನು ಬುರ್ದು ಬಿಡ್ಲೆ ಅಂಡ ಮೆಜಾರಿಟಿಡು ಈ ರಡ್ಡು ವಿಶೇಷತೆಯನ್ನು ತುಯ್ಯರು ನಲ್ಲ ಎಂಚಿನ ತುಯ್ಯರು ಪಂಡಿತ್ತಂಡ ಬಾಬನೊಟ್ಟಿಗೆ ಪ್ರೀತಿ ಇಪ್ಪುನ ಕಾರಣ ನೆನಪುಡ್ಲ ಸಹ ಶಕ್ತಿಶಾಲಿಯಾದ ಕುಲ್ವೇರು ಅತನ ಕುಲ್ಲುನ ನಡಪುನ ಸೇವೆ ಮಲ್ಪುನ ಗಮನನು ಮಸ್ತ್ ದೀವಣಿರು ಆಂಡ ಎಂಚಿನ ನಾಟಕ ನಡತೊಂದು ಪುಂಡು ಪಂಡಿತ್ತಂಡ ನೆನಪುದ ಸ್ಥಿತಿಟ್ಟು ಎಡ್ಡೆ ಸ್ಥಿತಾದ ಕುಳಿದು ಬುಡೋಡು ಬಂದು ಇಷ್ಟ ಮಲ್ಪೇರು ಆಂಡ ಒಂತೆ ಸಮಯದಾನೆ ಸ್ಥಿತಾಪೇರು ಐದು ಬೊಕ್ಕ ಗದ್ಯರೆ ಬೂರಿಯರೆ ಸುರು ಮಲ್ಪೇರು ಎಂಚ ಬಾಲಿನ ಹೆಚ್ಚು ಸಮಯ ಸೀಟ್ರಿದ ಮಿತ್ತು ಕುಲ್ಲೆರಡ ನಾವು ಅವಶ್ಯವಾದ ಗದ್ದುಂಡು ಅಂಚನೆ ಮನಸ್ಸು ಒಂಜು ವೇಳೆ ನಿಯಂತ್ರಣ ಇಜ್ಜಂದಿತ್ತಂಡ ವ್ಯವಸ್ಥೆಡು ಇಜ್ಜಂದಿತ್ತಂಡ ಒಂತೆ ಸಮಯದಾನೆ ಎಡ್ಡೆ ಕುಲ್ದುಪ್ಪೇರು ನಡಪೇರು ಸೇವೆನ ಮಲ್ಪೇರು ಅಂಡ
ಒಂದೊಂದು ಸರಿ ಸೆಟ್ ಆದುಪ್ಪೇರು, ಒಂದೊಂದು ಸರಿ ಅಪ್ಸೆಟ್ ಸಹ ಆದುಪ್ಪೇರು. ಸ್ಥಿರವಾದ ಸ್ಥಿತಿಯರೆ ಇಷ್ಟ ಮಲ್ಪೇರು ಆಂಡ ದೇಗ ಅಪ್ಸೆಟ್ ಆದ್ಬಿಡ್ಪೇರು. ಕಾರಣದಾದುಂಡು ಏಕಾಗ್ರತೆದ ಶಕ್ತಿ, ದೃಢತೆದ ಶಕ್ತಿದ ಕೊರತೆ ಉಂಡು. ಯಾನ್ ಇಂಚ ಕುಲ್ವೆ ಈ ಅನುಭವ ಮಲ್ಪೆ ಐರ್ದವರ ಈ ಸೇವೆ ಮಲ್ಪೆ ಐರ್ದೊಕ್ಕ ಇಂಚ ನಡತೊಂದುಲ್ಲೆ ಪಂದು ಮಸ್ತ್ ಎಡ್ಡೆವೈನ ಪ್ಲ್ಯಾನ್ ಮಲ್ಪೇರು. ಅಂಡ ಕರ್ಮ ಮಲ್ಪುನಿಟ್ಟು ಅತ್ತಂದ ಇತ್ತಿತ್ತಿಲೆಕನೆ ದೃಢತೆದ ಶಕ್ತಿ ಕಡಿಮೆ ಆದು ಬಿಡ್ಪುನು. ಬೇತೆ ವಿಚಾರೋಡು ಬುದ್ಧಿ ಅತ್ತನ ಮನಸ್ಸು ಪಟದು ಹೋಪುನು. ಅಂಚನೆ ಏಪ ಬೇತೆ ಹವ್ಯಾಸಡು ಮನಸ್ಸು ಬುದ್ಧಿ ಉಪಯೋಗ ಆಪುಂಡು ಕೆಲಸ ಕಾರ್ಯಡು ವ್ಯಸ್ತ ಅದು ಇಜ್ಜಿ ಪಂಡಿತ್ತಂಡಲ ವ್ಯರ್ಥ ಸಂಕಲ್ಪಲು ಮಾತಿರ್ದಲ ಮಲ್ಲ ಕೆಲಸ ಆದುಂಡು. ಅವು ನಿಖಿಲ್ನ ಕಡೆಗೆ ಆಕರ್ಷಣೆ ಮಲ್ತು ಬಿಡ್ಪುನು. ಇಂಚ ಸ್ಥೂಲ ಕೆಲಸ ಕಾರ್ಯ ಇಜ್ಜಂದಿತ್ತಂಡಲ ಸಹ ಮನಸ್ಸು ಬುದ್ಧಿದ ದೃಢತೆದ ಶಕ್ತಿ ಪಟದು ಪೋಪುನ ಕಾರಣ ಸೀಟದ ಮಿತ್ತು ಶಕ್ತಿಶಾಲಿ ಸ್ಥಿತಿಟ್ಟು ಕುಲ್ಲೊಂದುಪ್ಪೋಡು. ಲಕದು ಇಷ್ಟ ಮಲ್ತಂಡಲ ಐಕ್ ಬದಲಾದ ವಿಚಲಿತಟ್ಟು ಬತ್ತು ಬಿಡ್ಪೇರು ಪಂಡ ಸ್ಥಿತಯರೆ. ಬಾಪ್ತಾದ ನಿಕ್ಲಿಗೆ ಮಾತೆರಗಲ ಎಂಚಿನ ಕಾರ್ಯವನ್ನು ಕೊಡ್ತೇರೋ ಐನು ತೂವೊಂದುಲ್ಲೇರು. ಬಾಪ್ತಾದನಗೈತಲ್ ಮಾತೆರಲ್ಲ ಚೀಟಿ ಬೈದನು ಆಂಡ ಮಸ್ತ್ ಜೋಕುಲು ಮಸ್ತ್ ಚಾಣಾಕ್ಷರಾದುಲ್ಲೇರು. ಎಂಚಿನ ಚಾಣಾಕ್ಷತನ ಮಲ್ಪೇರು ಪಂಡಿತ್ತಂಡ ಚೀಟಿಂದಾನೋ ಬರೆಪೇರು ಆಂಡ ಐತ್ತ ಪುದರ್ನು ಬರೆಪುಜೇರು. ಬಾಬಗಂತೂ ಗೊತ್ತುಂಡು ಪಂಡು ತೆರಿಯೊಂದು ಇಂಚ ಮಲ್ಪೇರು. ಬಾಬಲ ತೆರಿಯೊಂದಿರದಾನೆ ಉಪ್ಪು ಆಂಡಲ ಸಹ ಒಂಜು ವೇಳೆ ಕೆಲಸ ಕೊಡ್ದಿತ್ತೆರಡ ಕೆಲಸನಂತೂ ಪೂರ್ತಿ ಮಲ್ಪಡತ್ತೆ. ಇಂದೇನು ಬರೆಯೊಂದು ಬಲೆ ಬಂದು ಶಿಕ್ಷಕರು ಪಂಡೆರಡ ಅಂಚನೆ ವಿದ್ಯಾರ್ಥಿ ಶಿಕ್ಷಕರಿಗೆ ಇಂಚ ಪನ್ಪುನವು ಸರಿಯೇ ಇಂದೇನು ಬರೆಪುನವು ಎಂಕು ಬರ್ಪುಂಡು ಪಂಡದು ನಿಖಿಲೆಗಂತೂ ಗೊತ್ತುಂಡತ್ತೆ. ಇಂಚ ಪಂಡೆರಡ ಶಿಕ್ಷಕರು ಒಪ್ಪಿಡ್ದಾನೆ. ಇಂಚ ಮಸ್ತ್ ಜನ ಪುದರ್ನೆ ಬರೆಪುಜೇರು ಆಂಡ ವಾ ತಂಡೋಡ ಆಂಡಲ ಎಂಚಿನ ಕಾರ್ಯವನ್ನು ಕೊಡ್ತೇರೋ ಮೆಜಾರಿಟಿದು ಎಂಚಿನ ಒಂಜಿ ವಿಶೇಷತೆಯನ್ನು ತುಯ್ಯರು ಪಂಡಿತ್ತಂಡ ಎಂಕುಲು ಡೈಮಂಡ್ ಜುಬುಳಿದ ಸಮಯಗೂ ಮಲ್ತು ತೊಜ್ಪವ ಪಂದು ನಿಕ್ಲ ಮಾತೆರ್ನಲ ಆದುಂಡೆ ಜೀವನ್ ಮುಕ್ತ ಆದು ಬಿಡ್ಪರ್. ಒಂಜಿ ವೇಳೆ ಮಾತಾ ಬಂದ ನೋಡ್ದು ಮುಕ್ತ ಆದು ಬಿಡಿ ಎರಡು ಎಂಚಿನ ಆದು ಬಿಡ್ಪರ್ ಜೀವನ್ ಮುಕ್ತ ಆದು ಬಿಡ್ಪರತ್ತೆ. ಇಂಚ ಮಾತೆರ್ಲ ನಿಕ್ಲನ ಧೈರ್ಯ ಅಕ್ಕರೇನು ಎಡ್ಡೆ ಪ್ರದರ್ಶನ ಮಲ್ತಿದ್ದಾರೆ. ವಿದೇಶದ ಪಡು ಭಾರತದ ಪಡು ಅಕ್ಕರೆ ಉತ್ಸಾಹ ಮಾತೆರ್ನಲ ಎಡ್ಡೆ ಅದುಂಡು. ಏರೋ ಒರಿಯೊರಿಯರು ಮಸ್ತ್ ಕಡಿಮೆ ಸಂಖ್ಯೆದಕುಲು ಅಕ್ಲಿಗೆ ಸಮಯ ಪತ್ತುನು ಪಂಡು ಬರೆತ್ತೇರು. ಅಕ್ಲಿಗೆ ಸಮಯ ಪತ್ತಡು ಬುಡ್ಲೆ ನಿಕ್ಲೆಗಂತೂ ಜೀವನ್ಮುಕ್ತ ಆದು ನಿಕುಲಂತೂ ಜೀವನ್ಮುಕ್ತ ಆದು ಬುಡ್ಲೆ. ಇಂಚ ಫಲಿತಾಂಶ ರೂಪಡು ಎಂಚಿನ ತೂಪೇರು ಪಂದಿತ್ತನ ಡೈಮಂಡ್ ಜುಬುಳಿಡು ಎಂಚಿನ ಆಂಡಲ ಮಲ್ತು ತೊಜ್ಪವ ಪನ್ಪುನ ಅಕ್ಕರೆ ಮಾತೆರೆಗಳು ಉಂಡು. ಅಂಡ ಬಾಪ್ತಾದ ಎಂಚಿನ ತೂಪೇರು ಪಂದಿತ್ತನ ನಿಕ್ಲೇನು ಡೈಮಂಡ್ ಮಲ್ತನೋಡು ಪನ್ಪುನ ಅಕ್ಕರೆ ಉತ್ಸಾಹ ಏತುಂಡೋ ಆತೇ ಡೈಮಂಡ್ ಜುಬುಳಿ ವರ್ಷೋಡು ಸೇವೆದ ಯೋಜನೆಯನ್ನು ಸಹ ಮಸ್ತ್ ತೀವ್ರಗತಿಡು ತಯಾರು ಮಲ್ತೊಂದುಲ್ಲೇರು. ಇಂದೆಟ್ಟು ಬಾಪ್ತಾದ ಖುಷಿ ಅಪ್ಪಿರು ಅಂಡ ಸೇವೆದ ಭಾರ ಮಸ್ತ್ ಇತ್ತುಂಡು. ಆಯ್ನೆರ್ದವರ ಒಂತೆ ಏರುಪೇರಾದು ಬುಂಡು ಪಂದು ಪನ್ಪುಲೆಕ ಮಲ್ಪೊಡ್ಚಿ. ಇನ್ನೇನು ಬಾಪ್ತಾದ ಒಪ್ಪುಜೇರು ವಾ ಸೇವೆ ಸ್ವಯಂ ನಿಕ್ಲಿನ ಹತ್ತಂಡ ಬೇತೆ ಅಕ್ಲಿನ ಡಿಸ್ಟರ್ಬ್ ಮಲ್ಪುಂಡು ಏರುಪೇರು ಮಲ್ಪುಂಡು ಅವು ಸೇವೆ ಎತ್ತು ಅವು ಸ್ವಾರ್ಥವಾದುಂಡು ಸೇವೆ ಎತ್ತು. ಅಂಚನೆ ಏರುಪೇರು ಆಪುನನೆ ನಿಮಿತ್ತವಾದ ಒವ್ವಾಂಡಲೊಂಜಿ ಸ್ವಾರ್ಥ ಉಪ್ಪುನೇರ್ದವರ ತಮ್ಮ ಸ್ವಾರ್ಥ ಆವಡು ಅತ್ತಂಡ ಬೇತೆಕ್ನ ಸ್ವಾರ್ಥ ಆವಡು ಪೂರ್ಣ ಆವಂದೆತ್ತಂಡ ಅಪಗ ಸೇವೆಡು ಡಿಸ್ಟರ್ಬು ಆಪುನು. ಮಾತೆರ್ಲ ಸಂಪೂರ್ಣ ಅನಾಸಕ್ತ ಅಂಚನೆ ಪ್ರಿಯ ಆದುಲ್ಲೇರು. ಸ್ವಾರ್ಥದ್ದು ದೂರ ಅಂಚನೆ ಸರ್ವ ಸಂಬಂಧದ್ದು ಪ್ರಿಯ ಆದು ಉಲ್ಲೇರು. ಓಡಿಮುಟ್ಟ ಈ ಲಕ್ಷನು ದಿವೊಂದಿಜರು ಅಡಿಮುಟ್ಟ ಡೈಮಂಡ್ ಜುಬುಳಿಡು ಡೈಮಂಡ್ ಆದ ಡೈಮಂಡ್ ಜುಬುಳಿನ ಆಚರಣೆ ಮಲ್ಪ ಪನ್ಪುನ ಸಂಕಲ್ಪನು ಎಂಚಿನ ಮಲ್ತದರೋ ಅವು ಪೂರ್ಣ ಆದು ಪೂಜಿ. ಸಂಕಲ್ಪದ ಅರ್ಧ ಭಾಗವನ್ನೇ ನೆನಪು ಮಲ್ಪೊಡ್ಚಿ. ಮಸ್ತ್ ಜನ ಎಂಚಿನ ಉತ್ತರ ಕೊರ್ಪೇರು ಪಂಡಿತ್ತನು ಡೈಮಂಡ್ ಜುಬುಳಿನಂತೂ ಆಚರಣೆ ಮಲ್ಪೊಡುತ್ತಲತ್ತೆ. ಆಯ್ನೆದವರ ಆಚರಣೆ ಮಲ್ತ ಐಟ್ ವ್ಯಸ್ತ ಆದು ಬುಡಿಯ ಪಂದು ಪನ್ಪೇರು ಅಂಡ ಬಾಪ್ತಾದ ರಡ್ಡು ಪಾತ್ರನು ನೆನಪುದಿ ಉಂಡ್ಲೆ ಅರ್ಥನೇ ಅತ್ತು. ಡೈಮಂಡ್ ಆದು ಡೈಮಂಡ್ ಜುಬುಳಿ ಆಚರಣೆ ಮಲ್ಪಲೆ ಇದು ಡೈಮಂಡ್ ಜುಬುಳಿದ ಲಕ್ಷ್ಯವಾದನು. ಆಯ್ನೆದವರ ಅರ್ಧ ಲಕ್ಷನು ಪೂರ್ತಿ ಮಲ್ಪೊಡ್ಚಿ ಡಬಲ್ ಲಕ್ಷ ವಜ್ರ ಆದುಲ್ಲಾರು. ಅಂಚನೆ ವಜ್ರ ಮಹೋತ್ಸವನು ಆಚರಣೆ ಮಲ್ಪುಜಾರು. ರಡ್ಡುಲ ಜೊತೆ ಜೊತೆಟ್ಟು ಆವೋಡು ಅಂಚನೆ ನಿಕುಲ ಮಾತೆರಗಲ ಗೊತ್ತುಂಡತ್ತೆ ಏಪ ನಿಕುಲು ಡೈಮಂಡ್ ಜುಬುಳಿದ ಪ್ಲಾನ್ ತಯಾರು ಮಲ್ತೊಂದುಲ್ಲಾರೋ ಅಪಗ ನಿಕುಲ ಮಾತೆರದಲ ದುಂಬೆ ಮಾಯೆ ಸಹ ತನ್ನ ಪ್ಲಾನ್ ತಯಾರು ಮಲ್ತೊಂದುಂಡು.
ಆಯ್ನದವರ ಇಂಚಿನ ಮಲ್ಪಡು ಬಾಬಾ ಧೈರ್ಯ ಕಡಿಮೆ ಆದು ಬಿಟ್ಟು ಮಾಯೆ ಪ್ರಬಲವಾದುಂಡು ಮಾಯನು ಈರ್ನ ಕೈತಲ್ ದೀವನ್ಲೆ ಬಂದು ಪನೊಡ್ಚಿ ರಾಜ್ಯ ಭಾರನ್ನು ನಿಕುಲ್ ಮಲ್ಪರು ಮಾಯನು ಬಾಬಾ ತಡೆ ಹೊಡ್ದಾನೆ ರಾಜ್ಯ ಭಾರನಂತೂ ನಿಕುಲು ಮಲ್ಪೊಡತ್ತೆ ಮಾಯಾ ಜೀತಿರ್ಲ ಜಗಜ್ಜೀತಿರ್ಲಾಲೆ ಮಾಯನು ಜಯಿಸುನ ಹೊರತು ಎಂಚ ಜಗತ್ತದ ಮಾಲಿಕಾಪರ್ ಆಯ್ನಿರ್ದವರ 4 ಕಡೆ ಗಮನ ದೀವನ್ಲೆ ತಿರಿಡೆ ಎಡ್ಡ ವಿಷಯ ತಿರುಗುನ ಅರ್ಧ ಭಾಗನು ತೆರಿಪದೆ ಒರಿನ ಅರ್ಧನು ದುಂಬು ತೆರಿಪವೆ ಸೇವಾ ಕೇಂದ್ರನು ಒರಿಯೊರಿ ಮಸ್ತಿ ಎಡ್ಡ ಶೃಂಗಾರ ಮಲ್ತದಿರು ಅಂಚನೆ ಒರಿಯೊರಿ ಸರಳವಾದ ಶೃಂಗಾರ ಮಲ್ತದಿರು ಒರಿಯೊರಿ ಮಸ್ತ್ ರಾಯಲಾದ ಒರಿಯೊರಿ ಮಧ್ಯಮವಾದಲ ಶೃಂಗಾರ ಮಲ್ತಿರು ರಾಯಲ್ ಪಂದು ಆವಡತ್ತೆ ತೆರಿಯೊನ್ನಕುಲು ಏರಾಂಡಲ VIP ಸೇವಾ ಕೇಂದ್ರ ಎಡ್ಡೆಂಡು ಪನ್ನೋಡು ಪಂದಿತ್ತು ಪನ್ನೋಡೊಂದು ಇಷ್ಟ ಮಲ್ಪೇರು ಅಂಡ ಆದಿರ್ದು ಇಡೆಮುಟ್ಟದ ಎಂಕ್ಲ ಬ್ರಾಹ್ಮಣರ ನಿಯಮ ದಾದಾದೊಂದು ಪಂಡ ಪೂರ್ತಿ ಸದಾ ಆದುಪ್ಪೆರ್ಲ ಯಾವ ಪಂಡ ಆದುಪ್ಪೆರ್ಲ ಬಲ್ಲಿ ಇಂದು ಅತಿ ರಾಯಲ್ ಆಯರ್ಲ ಆದುಪ್ಪೆರ್ಲ ಬಲ್ಲಿ ಪಂದು ಮಧ್ಯವೈನವು ಆದುಪ್ಪೋಡು ಬ್ರಹ್ಮರಂತೂ ಮಸ್ತ್ ಸಾಧಾರಣವಾದುರ್ಲೇರು ಬ್ರಹ್ಮಬ ಮಸ್ತ್ ಸಾಧಾರಣವಾದುರ್ಲೇನು ತೂಪೇರು ಸಾಧಾರಣ ಜೀವನ ನರಪೇರು ಆಂಡ ಇತ್ತೆ ಸಾಧನೆలుండు ಸಾಧನನು ಕೊರ್ಪುನಾರ್ಲ ಉಲ್ಲೇರು ಆಂಡಲ ಸಹ ಒವಾಂಡಲ ಕಾರ್ಯನು ಮಲ್ತರಡ ಮಧ್ಯಮ ರೀತಿಡು ಮಲ್ಪುಲೆ ಇಂದು ದಾನೆ ಕಳಪೆಯಾದ ದೀತಿರು ಬಂದು ಏರ್ಲ ಪಂಡ್ರೆ ಬಲ್ಲಿ ಅತ್ತನ್ನ ಇಂದು ಅಂತೂ ರಾಜವೈಭವ ಆದು ಬಿಡ್ತುಂಡು ಬಂದು ಪನ್ಪುಲೆ ಕೊಪ್ಪೆರೆ ಬಲ್ಲಿ ಅಂಚಾಂದು ಇತ್ತೆದ ಪಾಠ ಎಂಚಿನಾದುಂಡು ಮುಕ್ತರಂತೂ ಮಾತೆರ್ದಲ ಆದು ಬಿಡ್ತಾರತ್ತೆ ಮಾತೆರ್ದಲ ಮುಕ್ತಾಪುನ ಪ್ರತಿಜ್ಞೆ ಮಲ್ತು ಬಿಡ್ತಾರತ್ತೆ ಪಕ್ಕಾ ಪ್ರತಿಜ್ಞೆ ಮಲ್ತುದರತ್ತೆ ಪಿರೋದಕುಲು ಪನ್ಲೆ ಪಕ್ಕ ಪ್ರತಿಜ್ಞೆ ಮಲ್ತಿದ್ರು ಅತ್ತು ಇಲ್ಲಗು ಪೋದು 5 ಬೊಕ್ಕ ಕಷ್ಟ ಉಂಡು ಬಂದು ಪನ್ಪರು ಪಕ್ಕಾದುಲ್ಲರು ಪಕ್ಕಾದುಪ್ಪುಲೆ ಮಾಯೆಗೆ ಡೈಮಂಡ್ ಜುಬುಲಿಡು ಮಣ್ಣು ಪಂಡ ಮಣ್ಣು ತಿನ್ಪಲೆ ಮಣ್ಣು ತಿನ್ಪದು ತುಜ್ಪಲೆ ಮಾಸ್ಟರ್ ಸರ್ವಶಕ್ತಿವಂತ ಆದುಲ್ಲರು ಕಡಿಮೆದಲತ್ತು ಎಡ್ಡ ವಿಷಯ ಡಬಲ್ ವಿದೇಶಿಯರ್ಲ ಮಸ್ತ್ ಜನ ಬೈದಿರು ಡಬಲ್ ವಿದೇಶಿಯರು ಕೈದಿರ್ಪುಲೆ ಬಂದು ಮಸ್ತ್ ಬೈದಿರು ಸ್ಥಾಪನೆದ ಕಾರ್ಯದ ಡಬಲ್ ಶೋಭೆ ಡಬಲ್ ವಿದೇಶಿಯರ್ನಾದುಂಡು ಏತು ಪರಿಶ್ರಮರ್ದು ಯುಕ್ತಿರ್ದು ಇಡೆಗೆ ಬರ್ಪೇರು ಪನ್ಪು ನಾವು ಬಾಪ್ತಾದಾಗ ಗೊತ್ತುಂಡು ಒಂಜಿ ವೇಳೆ ಆಸಕ್ತಿ ಅಕ್ಕರೆ ಕಡಿಮೆ ಎತ್ತಂಡ ಬರ್ಪುನಲ್ಲ ಕಷ್ಟ ಆದುಪ್ಪುಂಡು ಒಂಜಿ ಕಡೆ ಕಾಸು ಕಡಿಮೆ ಆದು ಬುಂಡು ಪಂಡು ಬಾಪ್ತಾದ ಪನ್ಪೇರು ಏನುವೇರು ಅಂಡ ಮರು ವರ್ಷಡು ತೂನಾಗ ಡಬಲ್ ವಿದೇಶಿಯರ್ನಲ್ಲ ಅಧಿಕ ಸಂಖ್ಯೆಡು ಬತ್ತು ಬಿಟ್ಪೇರು ಆಯ್ನೆರ್ದವರ ಇಂದು ಧೈರ್ಯವಾದುಂಡು ರಷ್ಯಾದ ತಂಡಲ ಬೈದಿನತ್ತೆ ರಷ್ಯಾದಕಲು ಕೈದೆರ್ಪುಲೆ ಟಿಕೆಟ್ ಒಲ್ಪೊರ್ದು ಕನೈದರು ಮುಕುಲ್ನ ಕತೆನು ಕೇನು ನಂಚಿನ ಮಸ್ತ್ ಎಡ್ಡೆ ಉಂಡು ಟಿಕೆಟ್ದ ಕಾಸು ಎಂಚ ಕೊರ್ಪೇರು ಪನ್ಪುನ ಕತೆ ಮಸ್ತ್ ಎಡ್ಡೆ ಉಂಡು ಇನ್ನು ಅಂತೂ ಮಾತಲ ಅದೇ ಆದುಂಡು ಕಾಕಜೆ ಆದುಂಡು ಡಾಲರ್ ಪಂದಾಂಡಲ ಲೆಪ್ಪುಲೆ ಪೌಂಡ್ ಪಂದಾಂಡಲ ಲೆಪ್ಪುಲೆ ಅವು ಕಾಕಜಿ ಆದುಂಡು ಆಯ್ನೆರ್ದವರ ಕಾಕಜಿ ಓಡಿ ಮುಟ್ಟ ಚಲಾವಣೆ ಡುಪ್ಪುಡು ಬಂಗಾರಗೂ ಬೆಲೆ ಉಂಡು ವಜ್ರಗೂ ಬೆಲೆ ಉಂಡು ಕಾಕಜಿಗೆ ಎಂಚಿನ ಬೆಲೆ ಉಂಡು ಕಾಸದ ಮೌಲ್ಯ ಕಡಿಮೆ ಆದೇ ಅವಡು ಪಂಡ ಕಡಿಮೆ ಆದೇ ಅವನುಂಡು ಆಂಡ ನಿಖಿಲ್ನ ಕಾಸು ಮಾತೆರ್ದಲ ಅಧಿಕ ಮೌಲ್ಯತ್ತಿನದುಂಡು ಎಂಚ ಸುರುಟ್ಟು ಓಂ ಮಂಡಲಿ ಪ್ರಪಂಚಡೆ ಅತಿ ಐಶ್ವರ್ಯವಂತ ಸಂಸ್ಥೆಯಾದ ಉಂಡು ಇತ್ತಿನ ಬಂದು ಸುದ್ದಿ ಪತ್ರಿಕೆಡು ಪ್ರಕಟಣೆ ಮಲ್ಪಡಾತುಂಡು ಸಂಪಾದನೆದ ಸಾಧನ ಎಂಚಿನಲ ಇಜ್ಜಂದು ಬ್ರಹ್ಮಬಾಬನ ಜೊತೆಟು ಒರಿಯೊರಿ ಸಮರ್ಪಣೆಯರು ಆಯ್ನೆರ್ದವರ ಓಂ ಮಂಡಲಿ ಜಗತ್ತದ ಅತಿ ಧನಿಕ ಸಂಸ್ಥೆಯಾದುಂಡು ಬಂದು ಪತ್ರಿಕೆಡು ಪಾಡ್ದು ಬಿಡಿಯರು ಅಂಚನೆ ಇತ್ತೆಲ ಸಹ ಏಪ 4 ಕಡೆ ಈ ಸ್ಥೂಲ ಉಪದ್ರಲು ಆಪುಂಡು 5 ಬೊಕ್ಕ ನಿಕುಲು ಸಮಾಚಾರ ಪತ್ರೋಡು ಎಂಚಿನ ಬರೆಯೋಡೊಂದಿಜ್ಜಿ ನಿಖಿಲ್ನ ಕೈತಲ್ಲು ಪತ್ರಿಕೆರು ಸುದ್ದಿಗಾರರು ಬರ್ಪುನಕುಲು ಅಂಚಿನೆ ಅಕುಲಾದೆ ಸಮಾಚಾರ ಪತ್ರೋಡು ಬರೆಪುನಕುಲು ಟಿವಿಡು ಬ್ರಹ್ಮಕುಮಾರಿ ಈಶ್ವರ್ಯ ವಿಶ್ವವಿದ್ಯಾಲಯ ಪ್ರಪಂಚದ ಅತಿ ಧನಿಕ ಸಂಸ್ಥೆಯಾದುಂಡು ಬಂದು ತೊಯ್ಪೋಯರು ದೇಪಂಡ ನಿಖಿಲ್ನ ಚಹರ ಎಂಚಿನ ಸಂಭವ ಆದಿತ್ತುಂಡಲ ಕಾಂತಿರ್ದು ಪ್ರಕಾಶ ಅವಂದು ಪುಣು ಪ್ರತಿದಿನಲ ಒನಸು ಮಲ್ಪೆರೆ ಆಹಾರ ತಿಕ್ಕಂದಿತ್ತಿನಲ್ಲ ನಿಖಿಲ್ನ ಆ ಒಂಜಿ ಹೊಳಪು ಹೊಳೆ ಒಂದು ಪುಣು ಅಪಗ 4 ಕಡೆ ದುಃಖದ ವಾತಾವರಣ ಎತ್ತುಂಡಲ ನಿಖಿಲು ಖುಷಿಟ್ಟು ನರ್ತನ ಮಲ್ತೊಂದು ಉಪ್ಪರು ಇಂದೇನೆ ಪುಚ್ಚೆಗೆ ಚೆಲ್ಲಾಟ ಏಲಿಕ್ಕೆ ಪ್ರಾಣ ಸಂಕಟ ಬಂದು ಲೆಪ್ಪೊಡಾಕು ಆಯ್ನೆರ್ದವರ ಬಾಪ್ತಾದ ಇನಿ ಎಂಚಿನ ಪನ್ಪೇರು ಪಂಡು ಇತ್ತಂಡ ಸತ್ಯವಂತ ಬ್ರಾಹ್ಮಣರು ಪೆರೋ ಬ್ರಾಹ್ಮಣ ಜೀವನರು ಶ್ರೇಷ್ಠ ಜೀವನದ ಲಕ್ಷ್ಯಪ್ಪುನಕ್ಲಾದುಲ್ಲೆರೋ ಅಕಲ್ನ ವಿಶೇಷತೆ ಪ್ರಸನ್ನತೆಯಾದುಂಡು ಪಂಡು ಒಂಜಿ ವೇಳೆ ಎರಾಂಡಲ
ನೆರೊಂದಿ ತಿಂಡಲ ಸಹ ನಿಕಲ್ನ ಮೋನೆಡು ದುಃಖದ ಅಲೆ ಬರಬಲ್ಲಿ ಪ್ರಸನ್ನ ಚಿತ್ತಾದುಪ್ಪುಲೆ ತೆಗಳಿಕೆದಕುಲ್ಲ ಸಹ ಸುಸ್ತಾದು ಬಿಡ್ಪೇರು ಪಂಡ ನಿರ್ಪುಣಕುಲ್ಲ ಸುಸ್ತಾದು ಬಿಡ್ಪೇರು ಇದು ಸಾಧ್ಯ ಉಂಡೆ ಅಕಲು ಒಂಜಿ ಗಂಟೆ ನಿಂದನೆ ಮಲ್ತೊಂದಿತ್ತೇರು ಯಾನು ಕೇವಲ ಒಂಜಿ ಸೆಕೆಂಡ್ ನಿಂದನೆ ಮಲ್ತೆ ಪನ್ಪುನ ಸರಿಯತ್ತು ಒಂಜಿ ಸೆಕೆಂಡ್ ಆಂಡಲ ನಿಕುಲು ಎಂಚಿನ ಆಂಡಲ ಪಣದು ಉಡಿಯರ್ಡ ಅತ್ತನ ಯೋಚನೆ ಮಲ್ತೆರಡ ಚಹರೆಡು ಅಪ್ರಸನ್ನತೆ ತೋಜುದು ಬರ್ಕೊಂಡು ನಿಕುಲು ನಾಪಾಸಾದು ಉಡಿಯರು ಈತೊಂಜಿ ಸಹನೆ ಮಲ್ತೆತ್ತೆ ಒಂಜಿ ಗಂಟೆ ಸಹ ಮಲ್ತೆ ಐದು ಬೊಕ್ಕ ಬಲೂಂದಲಕ ಗ್ಯಾಸ್ ಪೋದು ಬುಡ್ಡು ಬಂದು ಪಂಡ್ರ ಬಲ್ಲಿ ಗ್ಯಾಸ್ ಜಿಂಜಿನ ಬಲೂನ್ ಆವರ್ಚಿ ಅತ್ತಂದೆ ನಿಕಲು ಗೆಂಚಿನ ಬೋಡಾಪುಂಡು ಬಾಬಾ ತಿಕ್ಕಿರು ಸರ್ವಸ್ವ ತಿಕ್ಕಿದು ಬುಂಡು ಇಂದು ಗೀತೆಯನ್ನು ನೆನಪು ಮಲ್ತೆರಡ ಚಹರೆ ಬದಲಾದುಪ್ಪುಚಿ ಆಂಡ ಅಕಲ್ನ ಎದುರುಡು ಜೋರಾದು ತಿಳಿಪೊಡ್ಚಿ ಕೋಪ ಬರು ಪ್ರಸನ್ನತೆ ಅತ್ತಂಡ ಆತ್ಮಿಕ ಮುಗುಲ್ನಗೆ ಬಾಹ್ಯದ ತಿಳಿಕೆತ್ತು ಆತ್ಮಿಕ ನಸುನಗೆ ಪಂಪರು ಆಯ್ನೆರ್ದವರ ಇತ್ಯದ ಪಾಠ ಓವಾದಿತ್ತಂಡು ಸದಾ ಪ್ರಸನ್ನತಾ ಮುಕ್ತ ಅಂಚನೆ ಸದಾ ಅಪ್ರಸನ್ನತಾ ಮುಕ್ತ ಅಂಚನೆ ಪ್ರಸನ್ನತಾಯುಕ್ತ ಆದುಪ್ಪುನು ಡಬಲ್ ಪಾಠ ತಿರಿಂಡೆ ಎಡ್ಡ ವಿಷಯ ನಾಲ್ ಕಡೆತ ಪ್ರೇಮ ಸ್ವರೂಪ ಆತ್ಮಗು ಸದಾ ನಿಕ್ಲೇನು ಅಪ್ರಸನ್ನತೆ ಹಿಡಿದು ಮುಕ್ತ ಅದು ಮಲ್ಪುನಂಚಿನ ತೀವ್ರ ಪುರುಷಾರ್ಥಿ ಆತ್ಮಗು ಸದಾ ನೆನಪು ಅಂಚನೆ ಸೇವೆದ ಬ್ಯಾಲೆನ್ಸ್ದ ಮೂಲಕ ಸೇವೆದ ಸಫಲತೆಯನ್ನು ಪಡೆಯುವ ಭಾಗ್ಯವಂತ ಆತ್ಮಗು ಸದಾ ಬಾಬನ ಪ್ರತ್ಯಕ್ಷ ಮಲ್ಪುನ ಅಕ್ಕರೆ ಉತ್ಸಾಹಡುಪ್ಪುನ ದೇಶ ವಿದೇಶ ರಡ್ಡೆತ್ತಲ ಸರ್ವ ಜೋಕ್ಲೆಗ್ ಬಾಬಾಗ ತಮ್ಮ ಕ್ಷೇಮ ಸಮಾಚಾರನು ಬರೆದು ತೆರಿಪವನಕಲು ತಮ್ಮ ಸೇವೆದ ಅಕ್ಕರೆ ದಿವೊಂದಿಂಚಿನಕ್ಲು ಇಂಚಿನ ಅಪ್ಪನ ಸದಾ ಸ್ನೇಹಿ ಅಂಚನೆ ಕೈತಲ್ದ ಜೋಕ್ಲೆಗ್ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ಅಂಚನೆ ಬಾಪ್ತಾದಗಲ ಎಂಕುಲು ಜೋಕ್ಲೆರ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ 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 ವರದಾನ ಅಖಂಡ ಸ್ಮೃತಿತ ಮುಖಾಂತರ ವಿಘ್ನೊಳೆಗು ವಿಧಾಯಿ ಕೂರ್ಪುನಂಚಿನ ಮಾಸ್ಟರ್ ಸರ್ವಶಕ್ತಿವಾನ್ ಭವ ಸಂಗಮ ಯುಗ ವಿಘ್ನೊಳೆಗು ವಿಧಾಯಿ ಪನ್ಪುನಂಚಿನ ಯುಗವಾದುಂಡು ಒಯ್ಕ್ ಅರ್ಧ ಕಲ್ಪಗಾದು ವಿದಾಯಿ ಕೊಡ್ತುಂಡು ಐನು ಕುಡ ಬರ್ರೆ ಬುಡೊಚ್ಚಿ ಸದಾ ನೆನಪುದಿವೊನ್ಲೆ ಯಾನು ವಿಜಯರತ್ನ ಆದುಲ್ಲೆ ಮಾಸ್ಟರ್ ಸರ್ವಶಕ್ತಿವಾನ್ ಆದುಲ್ಲೆ ಈ ಸ್ಮೃತಿ ಅಖಂಡವಾದಿತ್ತಂಡ ಶಕ್ತಿಶಾಲಿ ಆತ್ಮದ ಎದುರುಡು ಮಾಯದ ವಿಘ್ನ ಬರ ಸಾಧ್ಯಜ್ಜಿ ವಿಘ್ನ ಬತ್ತಂಡ ಐದು ಒಕ್ಕೈನು ಸಮಾಪ್ತಿ ಮಲ್ತರಡ ಐಕ್ ಅಠಲ ಪಂದು ಪನ್ಪುಜಿ ಐನೆರ್ದವರ ಸದಾ ಶಬ್ದದ ಮಿತ್ತು ಗಮನ ಕೊರ್ಲೆ ಸದಾ ನೆನಪು ಪುನೆರ್ದವರ ಸದಾ ನಿರ್ವಿಘ್ನ ಆದುಪ್ಪರ್ ಬೊಕ್ಕ ವಿಜಯದ ನಗಾರಿ ಬಾರಿಸವಂದುಪ್ಪುಂಡು ಸ್ಲೋಗನ್ ಈಶ್ವರಿಯ ಸೇವೆಡು ಸ್ವಯಂನು ಉಪಯೋಗ ಮಲ್ಪುನನೆ ಬಾಪ್ತಾದಗು ಒಪ್ಪಿಗೆ ಬಾಪ್ತಾದ ಒತ್ತೊನ್ನಾದುಂಡು ಅಚ್ಚ ಓಂ ಶಾಂತಿ.